ಯಾನ ಮಸ್ತ್ ವೇದಿಕೆಡು ಪಂತೆ ನಮ್ಮ ಜೋಕ್ಲೆಗೆ ಎಂಚಕ್ಕೆ ಬುಳಿಪಾವಡು ಪಂಡ ಜೋಕ್ಲೆಗೆ ರಾಮನ ಆದರ್ಶ ಕೊರಡು ಕೃಷ್ಣನೇ ಕಾನ್ಯಾಕ್ಲೆನು ಬುಳಿಪಾವಡು ಅಂಡ ಧೈರ್ಯ ಅವು ಛತ್ರಪತಿ ಶಿವಾಜಿನ ಧೈರ್ಯ ಜೋಕ್ಲೆಡ ಬೋಡು ಪಂಡದು ಯಾನ ಖುಷಿಟ ಪನ್ಪೆ ಇನ್ನು ನಮ್ಮ ವಾಣ್ಣ ಒಂಜಿ ವೇದಿಕೆಡು ಹಿಂದುತ್ವದ ಬಗ್ಗೆ ಹಿಂದೂ ಧರ್ಮದ ಬಗ್ಗೆ ಎಂಕುಲು ಹಿಂದುಲು ಪಂದು ಪೆರ್ಮೆಡು ಪನ್ಪ ಅಂದಾಂಡ ಐಕೋರಿ ರಾಜೆ ಕಾರಣ ಆಪೆ ಇಡೀ ಹಿಂದವಿ ಸಾಮ್ರಾಜ್ಯನ ಕಟ್ಟದು ಸ್ವರಾಜ್ಯನ ಕಟ್ಟದು ಇನ್ನು ನಮಕ್ ಹಿಂದುತ್ವದ ಪರಿಪಾಟನ ಮಲ್ತದು ನಾನಳಿವೆ ನೀನಳಿವೆ ನಮ್ಮೆಲುಬುಗಳ ಮೇಲೆ ಮೂಡಲಿ ಮೂಡಲಿ ನಮ್ಮ ಭಾರತ ಲೀಲೆ ಪಣ್ಣದು ಇನ್ನಿಕ್ಲ ನಮ್ಮ ಧರ್ಮನ ಗಟ್ಟಿಡು ಉಂತಾದಿನಿ ಏರುಕೇಂಡ ಅವು ಛತ್ರಪತಿ ಶಿವಾಜಿ ಮಹಾರಾಜ್ ಇನ್ನು ಶಿವಾಜಿ ಆತಿನಿ ಶಿವಾಜಿ ಹಿಡ್ದತ್ತು ಶಿವಾಜಿ ಅತ್ತಿನಿ ಜಿಜಾಬಾ ಹಿಡ್ದು ಅರ್ನ ಅಪ್ಪೆ ಕೊರ್ನೆ ಸಂಸ್ಕಾರ ಅರ್ನ ಅಪ್ಪೆ ಕೊರ್ನೆ ಮಹಾಭಾರತ ರಾಮಾಯಣದ ಕಥೆಕುಲು ಇನಿ ಶಿವಾಜಿನ ಸದೃಢವಾದ ಮಲ್ತು ಬುಳೆಪಾದಡು ಅಂಚಾದು ಇನಿಕ್ಲ ನಮ್ಮ ಶಿವಾಜಿನ ನೆನಪು ಮಲ್ಪುವ ಆ ಒಂಜಿ ಆದರ್ಶನು ಜೋಕ್ಲೆಡ್ ಕೊರ್ಲೆ ಯಾನು ಮಸ್ತು ಸಲ ಪನ್ಪೆ ಜೀವನಡ ವೇತೋ ಏರು ಪೇರು ಲಾಪಗೆ ಐಕೊಂಜಿ ಭಾರೀ ಉದಾಹರಣೆ ಅದು ಉಂತುನ ಪರಶಿವ ಇನಿ ನಿಕುಲು ಎರಡಾಡ್ಲ ಕೇಂಡರ್ನ ಬಿಲ್ವ ಪತ್ರ ಇರೆ ಎರೆಗಾಂಡ್ಲ ಬೋಡ ಕೇಂಡ ಅವು ಏರೆಗ್ಲ ಬೊಡ್ಚ ಅವನ್ನ ಬಿಲ್ವ ಪತ್ರ ಎರೆಗ ಬೋಡು ಕೇಂಡ ಅವು ಮಹಾಲಿಂಗೇಶ್ವರ ದೇವರಿಗೆ ಪ್ರಿಯ ನಿಕುಲು ಎಕ್ಕದ ಗಿಡ ಎರೆಗಾಂಡ್ಲ ಬೋಡ ಕೇಂಡರಂಡ ಅವು ಏರೆಗ್ಲ ಬೊಡ್ಚಿ ಅಡ ಮಹಾಲಿಂಗೇಶ್ವರ ದೇವರಿಗೆ ಅವು ಪ್ರಿಯ ಸ್ಮಶಾನ ಏರಾಂಡ್ಲ ಪೋಪರ ಕೇಂಡ ಅವು ಏರ್ಲ ಪೋರಗೇನು ಜೇರು ಅಂಡ ಸ್ಮಶಾನ ಪ್ರಿಯ ಏರು ಕೇಂಡ ಅವು ಶಿವದೇವರಿಗೆ ಎಂಕುಲು ಏರೆಗ್ಲ ಬೊಡ್ಚಿಂದ ಅನಗ ಭಿಕ್ಷಾಟನೆ ಅವು ಏರೆಗ್ಲ ಬೊಡ್ಚಿ ಪನ್ಪಿ ವೃತ್ತಿ ಭಿಕ್ಷಾಟನ ಏರು ಮಲ್ಪೇರು ಕೇಂಡ ಮಹಾಲಿಂಗೇಶ್ವರ ದೇವರು ಅರ್ಥಾತ್ ಎಂಕುಲು ಏರೆಗ್ಲ ಬೊಡ್ಚಿಂದ ಪನ್ನಾಗ ಎಂಕುಲು ಇಡೀ ಪ್ರಪಂಚಡ್ದ ಎಂಕ್ಲ ಕುಟುಂಬಡ್ದ ಎಂಕ್ಲ ಆತ್ಮೀಯರಡ್ದ ಎಂಕುಲು ಬೊಡ್ಚಿನ ದೂರ ಉಂತುನಾಗ ಶಿವದೇವಿಯರು ಎಂಕ್ಲನ ಕೈ ಪತ್ತುವೆರಿಗೆ ಯಾನುಲ್ಲೆ ಬಾಲ ನಿನ್ನೊಟ್ಟಿಗೂ ಯಾನು ಏಪ್ಪಲ ಉಲ್ಲೆ ಈ ಧರ್ಮಡ ನಡಪುಲ ಅಂದು ಪನ್ಪಿ ಒಂಜಿ ಕೆಬಿ ಪಾತೆರ ಓಲಾಂಡ್ಲ ಕೇನುಂಡ ಅವು ಮಹಾಲಿಂಗೇಶ್ವರ ದೇವೇರ್ನ ಕೇನುಂಡಗೆ ಐಕ್ ನಮ್ಮ ಬೂರ್ನ್ಯಾತ್ ಸಲ ದೇವೇರ್ನ ಸ್ತುತಿ ಮಲ್ಪೋಡು ದೇವೇರು ನಮ್ಮನೊಟ್ಟಿಗೆ ಇತ್ತಂಡ ಅವು ಏರ್ಲ ಇಪ್ಪೋಡೊಂದಿಜ್ಜಿ ಒಂಜಿ ನೆನಪುದಿಲೆ ಮನುಷ್ಯಗ ಗ್ರಾಮಡ ಕುಟುಂಬಡ ಮದ್ದು ಮಲ್ಪಂದಿನ ಒಂಜಿ ಸೀಕುಂಡು ಅವು ಕೇಂಡ ನಂಜಿ ಐಕ್ ಮರ್ದಿಜ್ಜಿ ನಿಕುಲು ಏತ್ ಎಡ್ಡೆ ಮಲ್ಪುಲೆ ಪನ್ಪಿನಕುಲು ಸಾರ ಜನ ಉಲ್ಲೇರು ಈತ ಜನ ಅಪ್ಪೆನಕುಲು ಮೂಲು ವೇದಿಕೆಡು ಉಲ್ಲೇರು ಅಕ್ಲಕ್ಕಿನ ಕ್ಷೇತ್ರ ಅಕುಲು ಸಾಧನೆ ಮಲ್ಲೇರು ಅಕುಲು ಇಲ್ಲಡ್ದು ಪಿತೈ ಬರ್ನಂಗ ಬರಿದಿಲ್ಲ ಪನ್ಪುಜರ ಭಾರಿ ಹೋಗ್ಬೋಲು ಮಾರೆ ಪೂರ ಕಡೆಗ್ಲ ಹೋಗ್ಬೋಲು ಅಲ್ಲ ಮಾಮಿ ಬಿಡ್ತೀನೆಂದು ಅಲ್ಲ ಕಡನೆ ಇಡೀ ಬುಡ್ದು ಬಿಡ್ತೆ ಅಲ್ಲೇನಂದು ಪನ್ಪುಜರ ಪಂತೇರು ಆಂಡ ಪಣ್ಣಿನಕುಲು ಓಲ್ಲೇರು ಅಕುಲು ಇಲ್ಲಡೊಲ್ಲೇರು ನಿಕುಲು ಪಿತೈ ಬಂದಕುಲು ಓಲ್ಲೇರು ಇತ್ತು ಪೂರ್ಲದ ವೇದಿಕೆಡುಗುಲ್ದಾರು ಉಂದೇತೆ ಸಾಧನೆ ಐಕ್ ಬನ್ಪಿನ ನಂಜಿಗ್ ಮರ್ದಿಜ್ಜಿ ಇನಿ ನಮ್ಮ ಓವಾಂಡಲ ಭಾರಿ ಒಂಜಿ ಮನ ಪ್ರೀತಾದ ಏನಾಂಡ್ಲ ಕೊರಿಯಂಡ ಅತುಲಣ್ಣ ಈ ರೀತಿ ಈತು ಕೊಡ್ತಾರು ಇರಗ ಪಿರೋಡ್ದು ಎಜ್ಜನ ಏನ ಮಾಡೋದಿಲ್ಲ ಗೊತ್ತುಂಡೆ ಪನ್ಪೇರು ಈ ಎಡ್ಡೆ ಮಲ್ತನಲ್ಲ ಪನ್ಪೇರು ನಾವು ಮನೆ ಬಂದ ಕುಳ್ಳಲ್ಲ ಪನ್ಪೇರು ನಿಂದಿಸುವವರು ಹಲವಾರು ಮಂದಿ ಆಂಡ ಟೀಕೆಗಳು ಸಾಯುತ್ತವೆ ಸಾಧನೆಗಳು ಉಳಿಯುತ್ತವೆ ಪನ್ಪಿನೇ ನೆನಪುದಿ ಓಡುಗೆ ನಮ್ಮ ಓವು ಎಡ್ಡೆ ಮಲ್ಪುವ ನಮ್ಮ ಧರ್ಮಡುಲ್ಲನ ನಮ್ಮ ಎಡ್ಡೆ ತಾಗಿಡುಲ್ಲನ ಅವು ಊರಿದು ಬರ್ಪುಂಡು ನಿಗಲು ಒಂಜಿ ನೆನಪುದಿಲೆ ಬೆಳ್ತಂಗಡಿದ ಕುಲು ಭಾರೀ ಪುಣ್ಯವಂತೀರು ಇತ್ತೆ ಒಂಜಿ ಸರ್ಕಾರ ಇಜ್ಜಿಂದ ಬಿಡೋಂಡ ನಿಕ್ಲಿನ ಪುದರ್ ಈ ಕ್ಷೇತ್ರದ ಪುದರ್ ಒಂಜಿ 5 ವರ್ಷದ ಪಿರ ಇಡೀ ರಾಜ್ಯಡಿತ್ತುಂಡು ಎಂಚಾಕೇನಿಯರ್ನ ಒರಿ ಬಲಿಷ್ಠವಾಯಿನ ಒಂಜಿ ಯುವ ನಾಯಕಿ ನಿಗ್ಲೆಗೆ ತೆಗೆದಿತ್ತೇರು ಹರೀಶ್ ಪೂಂಜರಿ ಈತ್ತು ಮಲ್ಲ ಒಂಜಿ ಬಾರಿ ಪೊರ್ಲು ಒಂಜಿ ಬ್ರಹ್ಮಕಲಶ ಕಾರ್ಯಕ್ರಮನ ಈತ್ತು ಪೊರ್ಲು ಮಲ್ದೇರಂದಾಂಡ ಅವು ಈ ಕ್ಷೇತ್ರದ ಬೊಕ್ಕ ಈ ಜನಕ್ಲೆ ನಾವು ಪುಣ್ಯ ಅಂದ ಯಾನ ಮಾನವೆ ನಿಜಕ್ಲ ಆರೊಂಜಿ ಆತ್ ಉತ್ಸಾಹವಾದ ಈತು ಪೊರ್ಲ ಕಾರ್ಯಕ್ರಮನಾರು ಮಲ್ತುದೇರು ಈತು ಪೊರ್ಲು ಆಯೋಜನೆ ಮಲ್ತುದೇರು ಈತ ಜನ ದಾದಿನಕುಲು ಮಾತ ನಿಕಲು ಒಟ್ಟು ಸೇರ್ದಾರು ಅಂದಾಂಡ ಅವು ಮಹಾಲಿಂಗೇಶ್ವರ ದೇವೇರು ಮಲ್ದಿನ ಕಾರ್ಮಿಕ ಬುಡುಂಡ ಅವು ಬೇತ ದಾದಲಾತ್ ಯಾನು ಬಾರಿ ದೂರಡ್ದು ಈ ಕಾರ್ಯಕ್ರಮಕ್ಕೆ ಬತ್ತೆ ಈ ಕಾರ್ಯಕ್ರಮದ ಎನ್ನ ಧರ್ಮ ಮದಿಪು ದಾದ ಪಂಡ ಸಂಸ್ಕಾರ ತತ್ತದ ದಯದೀದ ಇವಾ ಜೋಕ್ಲೆಲ್ಲ ಬುಳೆ ಬಡಬಡೊಡ್ಚು ನಿಕುಲು ಇನಿ ನಮ್ಮ ಜೋಕ್ಲೆಗೆ ಕೊರ್ಪಿನ ಶಿಕ್ಷಣ ಮುಖ್ಯ ಆದ ಬೋತುಂಡು ಎನ್ನ ಬಾಲಿ BCom ಮಲ್ಪಡು ಐ MCom ಮಲ್ಪಡು ಐ ಲಾ ಮಲ್ಪಡು ಐ ಇಂಜಿನಿಯರ್ ಮಲ್ಪಡು ಅತ್ತತ್ತು ಆಯ್ ಎತ್ತೇ ಡಿಗ್ರಿ ಮಲ್ಪಡು ಡಿಗ್ರಿలో ಜಾಸ್ತಿ ಆಯಿನಾತ್ ಮನುಷ್ಯನ ಮನಸ್ಸು ಎಲ್ಲಿಯಾ ಒಂದು ಬೈದಂಡು ಆ ಎಲ್ಲಿಯ ಮನಸ್ಸುಡು ಏರ್ಲ ಕುಲ್ಲುಜೇರು ಸಂಬಂಧಲು ಕುಲ್ಲರಗೇನುಜ ದಯದೀದು ಜೋಕ್ಲೆಗ ಇಲ್ಲದ ದೈವದ ಕೋಲಗ ಇಲ್ಲದ ಗ್ರಾಮ ದೇವೇರ್ನ ಜಾತ್ರೆಗ ಲೆತ್ತೊಂದು ಬಲೆ ಜೋಕ್ಲೆನ ಕೈಟು ಮೊಬೈಲ್ದ ಚಿತ್ರೀಕರಣನು ಬುಡ್ದು ಜೋಕ್ಲೆಗ ರಡ್ಡು ಕೈನ ಜೋಡಣೆ ಮಲ್ತದ ದೇವೇರೆಗೊಂಜಿ ಕೈ ಮುಗಿನ ಸಂಸ್ಕಾರ ನಮ್ಮ ಏಪ ಕಲ್ಪಾದ ಕೊರ್ಪ ಆದಾಗ ನಮ್ಮನ ಧರ್ಮ ಒರಿಯುಂಡು ಪನ್ಪಿ ಪೊರ್ಲುದ ಮದಿಪ್ಪನು ಜೋಕ್ಲೆಗ ಪಂದು ಕೊರ್ಲೆ ಯಾನು ಒಂಜಿ ಪನ್ಪೆ ಜಾತಿ ಮತ ಧರ್ಮನ ಬುಡ್ದು ನಮ್ಮ ದೇವೇರ್ನ ಸೇವೆ ಮಲ್ಬೋಡು ಯಾನು ನೀನು ದಾಯೆ ಪನ್ಪೆ ಪಂಡ ಜಾತಿ ಮನುಷ್ಯ ಮಲ್ದಿನ ದೇವೇರು ಮಲ್ದಿನ ಅತ್ ಶಬರಿ ಪನ್ಪಿನ ಒಂಜಿ ಅಜ್ಜಿ
ಎತ್ತೋ ವರ್ಷ ಒಂಜಿ ದೇವೆರೆಗಾದ ಕಾಪುವೆರಿಗೆ ಬೃಷ್ಟಾನ ಭೋಜನ ಮಲ್ತದ್ದು ನನ್ನ ರಾಮ ಇವತ್ತು ಬರುವ, ನನ್ನ ರಾಮ ನಾಳೆ ಬರುವ, ನನ್ನ ರಾಮ ನಾಡಿದ್ದು ಬರುವ ಪಡೆದು ಒಂಜಿ ಅಜ್ಜಿ ಕಾಪುವೆರಿಗೆ ಶಬರಿ ಮಲ್ತನ ಮೃಷ್ಟಾನ್ನನ ಉಣ್ಣಗ ದೇವೇರು ಭಗವಂತ ರಾಮ ಶಬರಿನ ಜಾತಿಗೆ ಎಂದು ಜೇರಿಗೆ ನಿನ್ನ ಓ ಜಾತಿ ನಿನ್ನ ಇಲ್ಲಡೆ ಅನ್ನು ಕುಲ್ಲೋಲಿಯ ನಿನ್ನ ಈ ಮಲ್ದಿನ ಉಣಸು ತಿನಸು ನಾನು ತಿನ್ನೋಲಿಯ ಬಣದು ಪರಮಾತ್ಮೆ ರಾಮನೇ ಕೇಣಜೆ ತುಡ ಮಾತ್ರಗ ಸಮಾನ ಮನುಷ್ಯರು ನಮ್ಮ ಜಾತಿದ ಮೋನೆ ತೂವಡೆ ಮಾತಾ ಜಾತಿ ಮಾತಾ ಪಂಥದ ಕುಲು ನಮ್ಮ ಮಾತ ಒಟ್ಟಿಗೂ ಸೇದು ದೇವರನ್ನ ಸೇವೆ ಮಲ್ಪಗ ಬಂದುಲೆ ಒಂಜಿ ಎಲ್ಲ ಕತೆ ಪಂದು ಯಾನ್ ಎನ್ನ ಪಾತ್ರೆನ ಮುಗಿಪುವೆ ಒಂಜಿ ಇಲ್ಲಡು ಒಂಜಿ ಅಪ್ಪೆ ಒಂಜಿ ನಾಯಿ ತಾಂಕುವಲ್ಗೆ ಇತ್ತದ ಜಗತ್ತೆಂಚ ಗೊತ್ತುಂಡೆ ಇಲ್ಲಡ ನಾಯಿ ಬಾರಿ ರೇಟದ ಇತ್ತಂಡ ಅಕುಲು ಬಾರಿ ದುಡ್ಡುದ ಕುಲುಂದು ದುಮ್ಮೊಂಜಿ ಕಾಲ ಇತ್ತಂಡು ಎರ್ನ ಇಲ್ಲಡು ಮಸ್ತ್ ಪೆತ್ತಲುಲ್ಲನ ಆ ಇಲ್ಲ ದುಡ್ಡುದಕ್ಲ ಇಲ್ಲ ಅಂದು ಇತ್ತೆ 15-20 ನಾಯಿ ಎರ್ನ ಇಲ್ಲಡುಂಡ ಅಕುಲು ದುಡ್ಡುದ ಕುಲುಂದು ನಾಯಿ ತಾಂಕರವಲ್ಲಿಂದ ಪನ್ಪಿನತ್ತು ಪ್ರಾಣಿ ದಯೆ ಬೋಡು ಮನುಷ್ಯ ಪ್ರೀತಿ ಬೋಡು ಪಂಡದು ಒಂಜಿ ಅಪ್ಪೆ ಒಂಜಿ ಇಲ್ಲಡು ನಾಯಿ ತಾಂಕು ಒಳಗೆ ಬಾರಿ ರೇಟ್ದ ನಾಯಿ ದಿನಾಲ ಐಕ ಬೋಡಾಯಿನ ತಿಂಡಿ ತಿನಸು ಕೊರೊಂದಿತ್ತೋಲು ಇತ್ತು ಇಂಜೆಕ್ಷನ್ ಪುರ ಕೊರೋಂಡು ನಾಯಿಗೆ ಐಲ ಕೊರೊಂದಿತ್ತೋಲು ಮಾಮಿ ಮಾತ್ರೆ ಗೆತ್ತೊಂಡರ ಅಂದ ಮದಪುವಲು ಕೆಲವೊಂಜಿ ಸಲ ಅಣ್ಣ ನಾಯಿ ಪೆಡಿಗಿರಿ ತಿಂಡ ಅಂದ ಮದಪುಜೋಲು ತಾಯೆ ಬಣ್ಣ ನಾಯಿ ಭಾರಿ ಇಂಪಾರ್ಟೆಂಟ್ ಆತ್ತು ಪೊರ್ಲುಡು ಆ ನಾಯಿನ ತಾಂಕುವಲ್ಗೆ ಒಂಜಿ ದಿನ ಆ ನಾಯಿ ನಪತ್ತೆ ಹಣ್ಣಿಗೆ ಮೊಲೆಗೆ ಮಂಡೆ ವೆಚ್ಚಾಣೆ ನಾ ನಾಯಿ ಒಡೆ ಬೋಂಡುಂತು ಅಲ್ಲಿ ಬೀದಿ ನಾಟ್ರೆ ಶುರು ಮಲ್ತೋಲು ಎನ್ನ ನಾಯಿ ಓಲುಂಡು ಅಂತ ನಾಯಿ ತಿಕ್ಕಿಜಿ ಮಂಡೆ ವೆಚ್ಚಾಂಡು ಪೇಪರ್ ಒಂಚಿ ಪ್ರಕಟಣೆ ಕೊರ್ಪೋಲ್ಗೆ ನನ್ನ ಮನೆಯ ನಾಯಿ ನಾಪತ್ತೆಯಾಗಿದೆ, ಯಾರಾದರೂ ನನ್ನ ಮನೆಯ ನಾಯಿಯನ್ನು ಹುಡುಕಿ ಕೊಟ್ಟವರಿಗೆ ನಾನು ಬಹುಮಾನ ಕೊಡ್ತೇನೆ ಪಂಡು 2 ದಿನ ಕಾತಲು 3 ದಿನ ಕಾತಲು ಎರ್ನಲ ಫೋನ್ ಇಜ್ಜಿ ಒಂಜಿ 4ನೇ ದಿನಕ್ಕೆ ಒಂಜಿ ಫೋನ್ ಬರ್ಪುಣಿಗೆ ಫೋನು ರಿಂಗಾಯಿ ಪೆಟ್ಟಿಗೆ ಅಲ್ಲಿ ಪಾರು ಬರ್ಪಲ್ಗೆ ಇಲ್ಲದು ಲೈ ಫೋನು ದೆರ್ಪುವಲ್ಗೆ ಹಲೋ ಪಂದು ಒಂದು ಪುಜಲ್ ನಾಯಿ ಸಿಕ್ತಾಕೇನುವಲ್ ಪಂಡ ಅಲ್ಲಿಗೆ ನಾಯಿ ಹೊರ ತಿಕ್ಕೊಡು ನಾಯಿನವ್ರು ಅರಾದು ಪತ್ತೋಡು ಬಾರಿ ದಿನ ಅಂಡು ಪಂಡದು ನಾಯಿ ತಿಕ್ಕಿಜಿ ನಾಯಿ ಸಿಕ್ಕಿತಾ ಪಂಡು ಫೋನು ಕೇರಿ ಬಿಟ್ಟಿಗೆ ಹಂಚಿಡ್ದು ಸಮಾಧಾನ ಮಾಡ್ಕೊಳ್ಳಿ ಅಮ್ಮ ನಿಮ್ಮ ನಾಯಿ ಸಿಕ್ಕಿದೆ ಎಂದು ಭಾರಿ ಖುಷಿ ಅಂಡಿಗೆ ಮೊಲಿಗೆ ಹೌದಾ ನಾಯಿ ಎಲ್ಲಿದೆ ಎಂದು ಕೇಂಡಲ್ಗೆ ನಾಯಿ ಸಿಕ್ಕಿದೆ ನೀವು 1 ವಾರದ ಹಿಂದೆ ನೀವು ಅತ್ತೆ ಮತ್ತು ಮಾವನನ್ನು ಬಿಟ್ಟು ಹೋಗಿದ್ದಾರಲ್ಲ ವೃದ್ಧಾಶ್ರಮದಲ್ಲಿ ಆ 2 ಹಿರಿ ಜೀವಗಳ ನೋಡಲಿಕ್ಕೆ ನಿಮ್ಮ ನಾಯಿ ಬಂದಿದೆ, ನಾಯಿ ವೃದ್ಧಾಶ್ರಮದಲ್ಲಿದೆ, ಬಂದು ಕರ್ಕೊಂಡು ಹೋಗಿ ಅಮ್ಮ ಅಂದು ಬಂಡ್ಬಲ್ಗೆ. ಈ ಕಥೆನಿ ಯಾನು ಮೂಲ ದಾಯೆ ಬಂಡ ಮಾನವೀಯತೆ ಹಿರಿಯರನ್ನು ತೂಪಿನ ಕ್ರಮ ನಮ್ಮ ತತ್ತು ಪೋತ ಉನೇನು ಏರು ಹತ್ತಂದು ಪಂಡಲ ಉನ ನಮ್ಮ ಒಪ್ಪೋಡೆ ಈತ ನಮಡ ಮನುಷ್ಯತ್ವ ಇಜ್ಜಿ ಓಲಾಂಡಲ ಆಕ್ಸಿಡೆಂಟ್ ಆಂಡ ಒರಕ್ಕೆ ಫೋಟೋ ಗೆದ್ದು ವಾಟ್ಸಪ್ ಕಡಬಿಡ್ಬಿನ ಮರಲು ಜೋರ ಆತಂಡು ಏರಾಂಡಲ ಗಲಾಟೆ ಮಲ್ತೆಂಡ ಒರ ವೀಡಿಯೋ ಮಲ್ತದ ಐನೊಂಜಿ ವಾಟ್ಸಪ್ಗೆ ವೈರಲ್ ಮಲ್ಪುನ ಮರಲು ಜಾಸ್ತಿ ಆತಂಡು ಮಾನವೀಯತೆ ನಮಡ ಸೈತೇ ಬೋತುಂಡು ತಾಯಿ ಬಲ್ಲೆ ಶಿಕ್ಷಣ ಸರಿಯಾದ ತಿಕ್ಕೊಂದಿಜ್ಜಿ ನಿಕುಲು ಆಂಗ್ಲ ಮಾಧ್ಯಮ ಕಡಬಿಡೊಂದುಲ್ಲರು ಜೋಕ್ಲಿ ನಾನು ಬೊರ್ಚಿಪಾನ ಯಾವ ನಿಕ್ಲ ಇಷ್ಟ ಆಂಡ ಆಂಗ್ಲ ಮಾಧ್ಯಮಡು ಪರೀಕ್ಷೆಡು ಪಾಸಾಪುನೈನು ಕಲ್ಪಾವೇರು ಬದುಕದ ತಾದಿಡು ತತ್ತು ಪೋನಗ ನಮ್ಮ ಪಾಸಾಪುನೈನು ನಮ್ಮ ಇಲ್ಲಡಾಂಡ್ಲ ಕಲ್ಪಗತೆ ಇಲ್ಲಡ ನಿಕ್ಲೆಗೆ ಸಮಯ ಇಜ್ಜಿಂದಾಂಡಲ ಶ್ರೀ ಗುರುಚರಣ ಸರೋಜರ ಜನಿಜ ಮನು ಮುಕ್ಕುರು ಸುಧಾರಿ ಪನ್ಪಿ 40 ಆಂಡಲ ಜೋಕ್ಲನ ಬಾಯಿಡು ಬರಡತೆ ಅಜ್ಞಾನ ತಿಮಿಡಾಂಧಸ್ಯ ಜ್ಞಾನಾಂಜನ ಶಲಾಕಾಯ ಚಕ್ಷುರಿನ್ ಮೀಲಿತಂ ಏನ ತಸ್ಮೈ ಶ್ರೀ ಗುರವೇ ನಮಃ ಪನ್ಪಿ ಶ್ಲೋಕಲಾಂಡಲ ನಮ್ಮನ ಜೋಕ್ಲನ ಬಾಯಿಡು ಬರೋಡತ್ತೆ ಕಾರ್ಲದ ಬಾಕ್ಯರೆ ಕಂಗಣ ಆತೋಡು ಕೊಡಿಚದ ಕಲ್ಲು ಉಡರಿಗಾತೋಡು ಗುಜ್ಜರದ ಕೆದುಪೇರಾತೋಡು ಎನ್ನ ಅಪ್ಪೆ ದುಗ್ಗು ಬಲಸೋಡು ಮಗೆ ಮಂಜಣೆ ಸಮಾ ತಿಂತೋಡು ಪನ್ಪಿ ಅಗೋಳಿ ಮಂಜಣನ ಕತೆ ನಮ್ಮನ ಜೋಕ್ಲಿನ ಮಟ್ಟೆಲುಗೋರ ಸೇರೋಡತೆ ಅಪ್ಪೆ ಪಣ್ಣಿನ ಪರಕ್ಕೆ ತೀರವರಿಗೆ ಕೆಮ್ಮಲೆಕ್ಕ ಪೋನಾಗ ಕೆಮ್ಮಲೆತ್ತ ನಾಗ ಬ್ರಹ್ಮೇರು ಬಾಗಿಲ ಜದ ದರ್ಶನ ಕೊರ್ನ್ಯ ಕೋಟಿ ಚೆನ್ನೇರ್ನ ಕತೆ ಇದು ನಮ್ಮನ ಜೋಕ್ಲೆ ಗೊತ್ತಾವಡತೆ ಚೆನ್ನಮನೆ ಗೊಬ್ಬುನಗ ಪಂಡಿ ಪರಕ್ಕೆ ತೀರಾಯ್ಜೇರು ಪಡೆದು ಮಣಟೆ ಹಾಕೊಂದು ಸೈತಿನ ಹಬ್ಬಗದಾರಗ ಮಾಯಡು ಒಂಜಾಯರು ಅಕ್ಲ ಕತೆ ನಮ್ಮನ ಜೋಕ್ಲೆ ಗೊತ್ತಾವಡತೆ ಪಂಡಿ ಅರಸೆಡು ಮೋಸ ಮಲ್ಪುನಗ ಉಗ್ಗೆಲೆಗ ಬಬ್ಬು ಬೂರ್ನಗ ತನ್ನ ಸೆರಂಗನು ಕೊರ್ದು ಮಿತ್ತು ದೆರ್ಪುನಗ ಮಿತ್ತು ತೂವಡ ಮಗ ಈ ಮಿತ್ತು ತುಯ್ಯಣ ಶಾಪಗ ಗುರಿಯಾಯ ಪನ್ನಗ ಮಿತ್ತು ಬರ್ನಗ ಬಬ್ಬು ಮಿತ್ತು ತೂನಗ ಮಿತ್ತು ತುಯ್ಯ ಅಪ್ಪೆ ತಪ್ಪೆನ್ನಡ ಈ ಪ್ರಾಯಡು ಮಲ್ಲ ಅಂದಾಂಡ ಪಲೀನ್ ಎನ್ನುವೆ ಈ ಪ್ರಾಯಡು ಎಲ್ಲಿ ಅಂದಾಂಡ ತಂಗಡಿಯಿಂದ ಮಾನುವೆ ಪಂಡು ಮಾಯಡು ಒಂಜ ಈ ಬಬ್ಬು ತನಿ ಮನಿಗನ ಕತೆ ನಮ್ಮನ ಜೋಕ್ಲಿನ ಮಟ್ಟೆಲಿಗೂ ಸೇರೋಡತ್ತೆ ನಮನ ಇಲ್ಲಡು ಮನೆ ಮಂಚೋಡಿಪ್ಪುನ ದೈವ ದೇವರು ಒಲ್ತು ಬತ್ತೇರು ಅಗುಲು ಎಂಚ ಕರಿತು ಎನ್ನ ಕುಟುಂಬಕ್ಕೆ ಬತ್ತೇರು ಪನ್ಪಿ ಕತೆ ನಮ್ಮನ ಜೋಕ್ಲೆ ಗೊತ್ತಾವಡತೆ ಒಂದು ಜೋಕ್ಲೆಗೆ ಏಪ ಶುರುವಾಪುಂಡ ಏಪ ಜೋಕ್ಲೆ ಗೊತ್ತಾಪುಂಡ ಅದಾಗ ಪಿಕ್ಚರ್ದ ಮರಲು ಅಂತ ಕಮ್ಮಿ ಆಪುಂಡು ನಮಕ್ ನಮ್ಮನ ದೈವದ ಭಕ್ತಿ ಒಲ್ತು ಗೊತ್ತಾವಡ ಅಲ್ತೇ ಗೊತ್ತಾಪುಂಡು ಅವು ಓಲು ಕೆಂಡ ಅವು ಹಿರಿಯಕ್ಲೆಡ್ದು ಗೊತ್ತಾವಡು ಹಿರಿಯಕ್ಕಲು ಎಂಚ ಅನ್ಬಿನಿ ನಮ್ಮನ ಪಪ್ಪ ಅಮ್ಮಗೆ ಕತೆಗಳು ಗೊತ್ತುಜಿ ಅಂಡ ಅಕ್ಲೆ ಗೊತ್ತುಜಿ
ದಾಯ ಬನ್ಲೆ ನಮ್ಮ ಎನ್ನದ ಎಂಕ್ಲಿನ ಫಿಂಗರ್ ಟಿಪ್ಪುಡು ಪ್ರಪಂಚ ಉಂಡು ಪಂಡ್ ಈ ಹೆಬ್ಬೆರಳುಡು ಎಂಕ್ಲಿನ ಪ್ರಪಂಚ ಉಂಡು ಎಂದ ಎಂಚ ಬನ್ಲೆ ಒಂಜಿ ಗೂಗಲ್ ಮಲ್ತನ ಪೂರ ಗೊತ್ತಾವುಂಡ್ಯಾ ಎನ್ನ ಅಪ್ಪೆಗೆ ದಾದ ಗೊತ್ತುಂಡು ಎನ್ನ ಪಪ್ಪಗೆ ದಾದ ಗೊತ್ತುಂಡು ಎಂಗ ಗೊತ್ತಿಪ್ಪ ನಾನ ಆಹಾ ನಿಕ್ಲಿನ ಗೂಗಲ್ ನಿಕ್ಲೆಗೆ ಬೋರ್ಡಾಯಿನ ಇನ್ಫಾರ್ಮೇಷನ್ ಕೊರು ಆಂಡ ಬದುಕುನ ತಾದಿನ ಎಂಕ್ಲಿನ ತುಳುವ ನಾಡಿದ ಸಂಸ್ಕೃತಿನ ಎಂಕ್ಲಿನ ದೈವ ದೇವೇರು ನಡತು ಬತ್ತಿ ತಾದಿನ ಎಂಕ್ಲಿನ ಪಿರಿಯಕುಲು ನಡತಿನ ತಾದಿನ ಎಂಕ್ಲಿನ ದೈವಾರಾಧನದ ಎಂಕ್ಲಿನ ಮೂಲ ಸಂಸ್ಕೃತಿದ ಆಚಾರ ವಿಚಾರನ ಎಂಕ್ಲಿಗೇರು ಪನೋಡು ಕೇಂಡ ಎಂಕ್ಲೆಗೆ ಬೊಲ್ದು ಮಂಡಲೇ ಪನೋಡು ಎಂಕ್ಲೆಗೆ ಪಿರಿಯಕುಲೇ ಪನೋಡು ದಯದೀದ ನಿಕ್ಲಿನ ಇಲ್ಲದ ಹಿರಿ ಜೀವಲೆಗ ಗೌರವ ಕೊರ್ದು ಅಕ್ಲೆನ ಮಟ್ಟೆಲ ಡಿಪ್ಪಿ ಕತ್ತೆಕುಲು ಅಕ್ಲಿನೊಟ್ಟಿಗೆ ಕರಿದು ಪೋವಂದೆ ಅವು ಕತ್ತೆಕುಲು ನಮ್ಮ ಮಟ್ಟೆಲಿಗೆ ಸೇರ್ದು ನಮ್ಮನ ಜೋಕ್ಲೆಗೆ ಪಟ್ಟದು ಕೊರ್ಪಿನಂಚ ನಮ್ಮ ಮಲ್ಪುಗ ನಮ್ಮ ಓಲಾಂಡ್ಲ ತತ್ತ ಅಂದಾಂಡ ನಮಗ ಬಲ್ಪಿನ ಕುಲು ಸಾರ ಜನ ಇಪ್ಪೆರು ಆಂಡ ನಮ್ಮ ಸರಿ ತಾದಿಡು ಉಲ್ಲಂದಾಂಡ ನಮ್ಮ ಧರ್ಮದ ತಾದಿಡು ಉಲ್ಲಂದಾಂಡ ನಮ್ಮ ತಪ್ಪು ಮಲ್ದಿಜ ಅಂದಾಂಡ ಎರೆಗ್ಲಾ ತರ ತಗ್ಗಾವಂದೆ ಯಾನು ಪೊಪ್ಪಿ ಸಾದಿ ಸರಿ ಉಂಡು ಒಂದು ನಡಪುಲೆ ಜೋಕ್ಲೆಗ್ ಅಕ್ಲ ಗಟ್ಟಿತನದೊಟ್ಟಿಗೂ ಅಕ್ಲು ಮುಡೆಪುನೆಕ ಮಲ್ಪುಲೆ ನಿಕುಲು ಓಲಾ ಒಂಜಿ ಕಡೆಗೆ ಬೇಲೆಗೆ ಸೇರಾಯಿ ಪೆಟ್ಟಿಗೆ ಎನ್ನ ಜವಾಬ್ದಾರಿ ಕಮ್ಮಿ ಆನಂದು ಎನ್ನಡೆ ಎನ್ಕು ಪುಟ್ಟಿನ ಪೊಣ್ಣು ಮಗಲು ಅಲೆಗೆ ಮದ್ಮೆ ಆಯಿ ಪೆಟ್ಟಿಗೆ ಎನ್ನ ಜವಾಬ್ದಾರಿ ಉಂಟುಂಡು ಎನ್ನಡೆ ಪೋಯಿ ಇಲ್ಲಡ ಅಲು ತನ್ನ ಕಡದನ ತನ್ನ ಮಾಮ ಮಾಮಿನ ಪೊರ್ಲುಡು ತೂವೋಡು ಮಗ ಪನ್ಪಿ ಸಂಸ್ಕಾರ ನಿಕ್ಲು ಜೋಕ್ಲೆಗೆ ಕೊರ್ದು ಬುಡೆಪಾಲೆ ಪೊಣ್ಣುಲೆಗ ಆದಾಗ ಡಿವೋರ್ಸ್ ಕಮ್ಮಿ ಆಗ್ಬಿಡು ಯಾನು ಬರ್ನಾಗ ಏರ ವಿಚ್ಛೇದನ ಬಗ್ಗೆ ಪಣೊಂದಿತ್ತೇರು ಅಂಚಾದು ಸಂಸ್ಕಾರನ ಸಂಸ್ಕೃತಿನ ಜೋಕ್ಲೆಗೆ ಕೊರ್ದು ಬುಳೆಪಾಲೆ ಎಂದು ಈ ಧರ್ಮ ಚಾವಡಿ ಪಣೊಂದು ಈ ಕಾರ್ಯಕ್ರಮಗ ಎನ್ನನ್ನು ಲೆತ್ತಿನೈಕ್ ಯಾನು ಸಮಸ್ತ ನಿಖಿಲಿನ ಬ್ರಹ್ಮಕಲಶದ ಸಮಿತಿದಕ್ಲೆಗ ಅಧ್ಯಕ್ಷರನಕ್ಲೆಗ ಅಂಚನೆ ಶಾಸಕರ ಹರೀಶ್ ಪೂಂಜರಿಗೆ ಯಾನು ಧನ್ಯವಾದ ಸಮರ್ಪಣೆ ಮಲ್ತೊಂದು ನನ್ನ ಒಂಚಿ ವಾರಡೆ ಅನ್ನು ಮದ್ಮೆ ಆಗೊಂದುಲ್ಲೆ ನಿಖಿಲ ಮಾತಿರ್ನಲ್ಲಿ ಆಶೀರ್ವಾದ ಇಪ್ಪಡು ಯಾನು ಮದ್ಮೆ ಆದ ನಿಖಿಲಿನ ಕ್ಷೇತ್ರಗೆ ಬರೋಂದುಲ್ಲೆ ನನ್ನ ಯಾನು ಬೆಳ್ತಂಗಡಿದಾಲು ಅಂಚಾದ ನಿಖಿಲಿನ ಮಾತಿರ್ನ ಸಹಕಾರ ಆಶೀರ್ವಾದ ಎನ್ನ ಮಿತಿ ಇಪ್ಪಡೊಂದು ಪಣೊಂದು ಎನ್ನ ಪಾತ್ರದ ಮುಗಿತದ ಚುಕ್ಕಿದೀಪೆ ಸರ್ವೇ ಜನ ಸುಖಿನೋ ಭವಂತು ಜೈ ತುಳುನಾಡು. ನಿಮ್ಮೂರಿನ ಸುದ್ದಿ ಕಾರ್ಯಕ್ರಮಗಳ ವರದಿಯನ್ನ ನಾವು ಬಿತ್ತರಿಸಲಿದ್ದೇವೆ. ಈ ಕೆಳಗಿನ ನಂಬರನ್ನು ಸಂಪರ್ಕಿಸಿ.